ನಿಕ್ಕೋಸ್ಕರ ನೀವು ಗೆಸ್ಟ್ ಕಾತೊಂದುಂಡು ಬಲ ಪೋಡಿಗೆ ಅಂಜನ ಪಾತೊಂದು ಜನ ತೂಲಿ ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು ಬಿ ಕೆ ಕ್ರಿಯೇಷನ್ ಯೂಟ್ಯೂಬ್ ಚಾನಲ್ ಇನ್ನೊಂಜಿ ನಮಕ್ ಲೈವ್ ಆದ್ ಒಂಜಿ ಪೆರ್ಮರಿ ಪತ್ತುನ ಒಂಜಿ ಸೀನ್ ತಿಕ್ಕೊಂಡು ನಮ್ಮ ಮುಲ್ಪ ಒಂಜಿ ಪೆರ್ಮರಿ ಬೈದಂಡು ಗಾಯ್ಸ್ ನಮಕ್ ಇನ್ನೊಂಜಿ ಮೂಲು ಮಲ್ಲೊಂಜಿ ಪೆರ್ಮರಿ ಉಂಡು ನಮ್ಮ ಇಲ್ಲದ ಇಟ್ಟನೆ ಮೂಲು ಇಡೇಟ್ ಪೋವೊಂದುಂಡು ಅಂಚ ನಮ್ಮ ಧನು ವರ್ಕಾಡಿಗ್ ಪಂತ ಇಂಚತೆ ಬರೊಂದುಲ್ಲೆ ಇನ್ನೊಂಜಿ ಲೈವ್ ಆದ ಒಂಜಿ ಪೆರ್ಮಾರಿ ಪತ್ತುನ ಒಂಜಿ ವೀಡಿಯೋ ತಿಕ್ಕೊಂಡು ನಮ್ಮ ಧನು ವರ್ಕಾಡಿ ಬತ್ತೇರು ರಿಕ್ಷೋಡು ರಿಕ್ಷಾ ಬತ್ತಂಡು ಧನು ಧನು ಮೋಲು ಮೋಲು ಧನು ಪಿರಾವ್ ಪಿರಾವ್ ಧನು ಧನು ಮೂಲು ಮೂಲು ನಿಕ್ಕೋಸ್ಕರ ಒಂಜಿ ಗೆಸ್ಟ್ ಕಾತೊಂದುಂಡು ಬಲ ಗೋಣಿ ಅಂತಾನ ಕನ್ನಡ ಗೋಣಿ ಮೂಲೆ ಉಂಡು ಲೈವ್ ಬಾ ಮೂಲೆ ಪೋಡತ್ತೆ ನೀ ಮೇಟೆ ಹೋಗ್ಕು ದಾನೆ ಇವಾಗ ಕನ್ನಡ ಅಂಚಿಗೆಡ್ಡ ಜಾಗ ಉಂಡವು ಮೂಲೆ ಮಾತ್ರ ಅವಂಚಿಡ್ದಿಂಚ ಬತ್ತನೆ ಮಲ್ಲ ಮಾತ್ರ ಮಾರ ಸುಮಾರು ಉದ್ದುಂಡು ಬೀರ ತೋಜ ಮಂಡೆ ಚೂರಿಯ ದೂರ ಉಂಡು ಮಸ್ತಿ ಎದುರುಂಡಿಯಾ ಮಸ್ತಿ ಎದುರುಂಡು ಮಂಡೆ ಉದ್ದುಂಡು ಅಡ್ಡೆ ಒಳ್ಳೆಡುಂಡು ಇಡೇಟು ಆ ಮೂಲೆ ಎತ್ತನೆ ಮುಲ್ಪಡದೆ ಪೋಯಿನಿ ಅವಲೆ ಉಂಡವ ಅವೇ ಚೂರು ಎದುರು ಬಂಡ ಅವೇ ತೋಜನ ಕಣ್ಣ ತೋಜನದ ಮಲ್ಲನಿ ಗೋಣಿಂದ ಮಲ್ಲನಿ ಗೋಣಿತ್ತನ ಕಣ್ಣ ಮೇರಡಂಡ ತೂಕ ಒಂದಿಲ್ಲ 6 ಉಂಡ ತೂಗೊಂದುಲ್ಲೇರು നമ്മൾപ്പട് 3000 സൂറാണ്ട് दिले मोल दिले मोल दिले ಮಂಡೆ ಉಂಡವ ಸ್ಟಿಕ್ ಆಯ್ದು ದೀತಿ ಅವ ಎಡ್ಡ ತಿನ್ನುಂಡಿಯಾ ಮಲ್ಲುಂಡವು ದಾದನ್ ಪಡು ಮಲ್ಲ ಪೆರ್ಮಾರಿ ಮಲ್ಲ ಮಲ್ಲ ಪೆರ್ಮಾರಿ ಮೇ ಪೂರ್ವಿಕ್ ಬೋಡಾನಿಕ್ ಈ ಪಿದೈ ಮಾತ ಪೋಪದ ಬಲ್ಲೆಗ್ ತೂಲ ಪಾತ್ಕೊನೋನಿ ನಾನು ಬುಡಚ್ಚಿ ಹೌದು ರಣ ಉಂಡಿ ಹೌದಾ ನಿಂಗದು ನಾನು ಮಾರ ಅಲ್ಲ ಬಲಿಪಡವ್ರ ಪಕ್ಕ ನಂತರ ಮೂಲು ತೋಜು ನಾವಲ್ಲ ನಮ್ಮ ಧನು ವರ್ಕಾಡಿ ಭಯಂಕರ ಸಾಹಸವಂತ ನೋಡಿ ಭಾರಿ ಮಲ್ಲುಂಟವು ಬಲ್ಲೆಡಿತದು ಹತ್ತಿರ ಬಂಗಚೂರು ಹೌದಾ
ಅಂಜಿಲ್ಲ ಆಮೇಟಲ್ಲ ಆಮೇಟ ಯಾಕಡೆ ಐತೆ ನಾವೆಲ್ಲ అచ్చబడి పడుతుంది నాన్న బత్త దాత ఎవి దాదరా అట్టవును మారు దాగోని వస్తారా బా ఎత్తు కేజీ ఉండు మే 25 కేజీ ఉంటా ఇంచు వస్తాల దారి మళ్ళా ಲೈವ್ ತಿಕ್ಕನೆ ನಂಗೆ ತೂಲೆ ಬಲೆ ಪೋಡಿಗೆ ಅಂಜನ ಪಾತೊಂದು ಜನ ತೂಲೆ ಅಲಂಬೆ ಪೂರಿಕ್ ಮಲ್ಲ ರಣ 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 ಭಯಂಕರ ತಾಕತ್ತುಂಡೆ ಅಂಚನೆದ ಜಾರು ಜೋ ತೋಜುನು ಮಾತ್ರ ಜಾರು ಜಿ ರಫ್ ರಟ್ಟವನೆ ಅವು ಕೈಗೆ ಲಾಕ್ ಅಂತನ ಸೂತ್ರ ಪಾಡ್ನದಲ್ಲ ಸೂತ್ರ ಪಾಡ್ನೆ ಹಂಗೆ ಸೂತ್ರ ಪಾಡ ಒಂದೇ ಪೋಪನೆ ಪುಟ್ಪಾನೇ ಅವು ತಿಂಜಾವಿ ಅಣ್ಣ ತಿಂಜಾವ್ ಹೆವಿ ಅನ್ನ ನಮ್ಮ ಧನರಾಜ್ ವರ್ಕಾಡಿ ಇಂಗ್ಲ ಪಡಂತಲೆ ಸ್ನೇಕ್ ರೆಸ್ಕ್ಯೂರ್ ವಂಡ ಅಂಬೇನೆ ಇತ್ತದಲೆ ಲೈವ್ ನಿಕ್ಲೆ ಕೊಂಚ ತೋಜಾಯ ಸ್ನೇಕ್ ಪತ್ತುನ ಒಂಜಿ ಕೈ ಬಾಡ್ರಿಲ್ಲ ಜಾಗಿದ್ವಿ ಸಾಧ್ಯ ವಂಚನೆ ತಿಂಜಪ್ ಯಾವ ಎತ್ತಲಕೊಂಡು ಸಾರ್ ಪಾಲನೆಕಾಗಿ ಅನ್ಸಿ ತುಲ್ಲ ತಿರ್ಗಾಂದ್ ಬರ್ಪ ನಡಿಯಾಗಿ ಮಂಡ್ಯದ ಬತ್ತಲ್ಲ ತಾಕತ್ತಲ್ಲ ಆಯ್ತಾ ಹತ್ತೋಡ ಬುಡಪಾಡ ಗೋಣಿ ಹೊಟ್ಟೆ ಜದ ಗೋಣಿ ಎಲ್ಲಿ ಹೊಟ್ಟಜ್ಜಿ ಕತ್ತಿಗೆ ಕತ್ತಿಗೆ ಅಲ್ಲುಂಡಂಜಿ ఇరవైతు లాగినతావు కుత్త లాగినతావు ఆ పోపులు నంచేని తెరగే ఆ ఉంచుదని నమ ఇత్త నుంచుదని ಎಲ್ಲ ಮಾತ್ರ ಅಟ್ರಾಸಿ ಓಪನ್ ಇಂಚೆ ಎತ್ತರ ಪತ್ತೆ ಫುಲ್ ಆಮಿಟಿ ಮಿಟಿ ಮುಳ್ಳು ಅಂದಂದೆ ಕೈ ಬಾಡಿ ಯಾನ ಕಂಜಿ ತೂ ಒಂದೇ ಕುಲ್ನೆ ನನ್ನ ಓಲೆ ಪೋಪುನು ಅನ್ನದು ಉಪ್ಪಿ ಬರುವಾರ ಕಾಲ್ ಮಾಲ್ದಾನ ಅವು ಲೆತ್ತನ ಮಾತ್ರ ಓತಿಚ್ ಮೂವಾತಿಚ್ ನಿಮ್ಮೆರ್ದು ಬರ್ತಾನ ಅಂಜಲ ಕುಲಾನ ಪೋಬನಾ ತೋಲ ಅಂಜನೆ ಗೋನಿಡು ಬಾರ್ದು ಗೋನ ಪೆರಿ ನಾನು ಅಂಜನೆ ಗೋನಿಡು ಬಾರ್ದು ಗೋನ ವೇರಿ ನಾನು ತೋಲ ಈ ಪೋಪಾತ ಪೂರ ತುಯ್ಯನ ಐತೆ ಪೆರ್ಮರಿ ಹಾ ನಾನು ತಿನ್ನು ಎಂಚೊಂದು ಏತ್ ಕೇಜಿ ಉಪ್ಪು ಮೇ ಅಂದಾಜಿ ಏಳು ಕೇಜಿನಾ ಜಾಸ್ತಿ ಇಪ್ಪ ಅಂದ್ಮೇಲೆ ಮೀನ್ ಹಿಡಿದು ಎಲ್ಲ ತಂಜಿ 10-12 ಕೇಜಿ ಉಂಡು ತೂಕುನೆತ್ತು ತೂಕುಗಾನ ಸರಿ ನಮ್ಮ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ತಿರ್ಗಾಲಿ ಮೂಲ ತಿರ್ಗಾಲಿ
ಬರಡು ಬರಡು ಚೂರು ಚೂರು ಬರಡು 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 ನಾಲ್ನ ಬರಲಿ ಎಸ್ ಥ್ಯಾಂಕ್ ಯು ಮಸ್ತ್ ಹಾಂ ಬಾಯ್ ಬಾಯ್ ಬೈ ಆಗದು ಕಲೆಪ್ಪ ಹಾಂ ಬೈ ಫೈನಲಿ ಒಂಜಿ ಪೆರ್ಮರಿನ್ ಬಾತೊಂದು ಪೋಯರ್ ಎಕ್ಸ್ಪೋರ್ಟ್ ಆಂಡ್ ಕಾಡಿಗೆ ಕೂಡ ನೈನ್ ಕೊನೊಂದು ಕಾಡಿಗೆ ಬುಡುಪೆ ಪೆಲಿಕೋಲ ಆತಂದಾಂಡ ಒಲ ಬೇತೆ ಮಲ್ಲ ಕಾಡು ಕೊನೊಂದು ಬುಡುಪೆ ಅಂಚ ಇನಿ ಒಂಜಿ ನಮಕ್ ಲೈವ್ ಆದ್ ಒಂಜಿ ಪೆರ್ಮರಿ ಬತ್ತು ನೇನು ಒಂಜಿ ತುಯ್ಯರಾಂಡ್ ಮಸ್ತ್ ಜನಕ್ ಖಾಲಿ ಪನೊಂದಿತ್ತ ಮಾತ್ರ ಕೈಕ್ ದುಂಬು ಸುರು ಕೊಂಜ ವೀಡಿಯೋ ಮಲ್ತಿತ್ತ ಅವು ಆಡ್ ಇತ್ತನ ಅಂಚಿನೇ ಪೆರ್ಮರಿನ್ ಪತ್ತು ತೋಜಾದಿತ್ತನೆ ಬಟ್ ಒಂದೊಂಜಿ ಲೈವ್ ಆದ್ ತಿಕ್ಕ ನಂಕ್ ಪೆರ್ಮರಿ ನಮ್ಮ ಮುಲ್ಪನೆ ಒಂಜಿ ಇಲ್ಲದೈಟೇನೆ ಒಂಜಿ ಬಲ್ಲೆಡಿತ್ತಂಡು ಕೈತಲ್ಲ ಇಲ್ಲದಕ್ಲು ಬತ್ತ ಪಂಡೆರು ಅಂಚ ಒಂಜಿ ದನು ನಮ್ಮೆಲ್ಲಡೆ ಬತ್ತದು ಒಂಜಿ ಪೆರ್ಮರಿ ಪತ್ತೊಂದು ಪೋಯೆ ಪೆರ್ಮರಿ ಪತ್ತನಂಚಿನ ದನು ವರ್ಕಾಡಿ ಮೇರೆಗ್ ಒಂಜಿ ಥ್ಯಾಂಕ್ಸ್ ದಯ ಪಂಡ ನಮಕೊಂಜಿ ಇಂಚನೆ ಬತ್ತ ಪತ್ತೆ ಅಂಚ ಮಸ್ತ್ ಥ್ಯಾಂಕ್ಸ್ ಅಪಗ ಒಂದೊಂಜಿ ಎಲ್ಲ ಪೆರ್ಮರಿದ ಲಾಗ್ ಓಕೆ ಟೇಕ್ ಕೇರ್ ಬೈ ಬಾಯ್ ಸಿ ಯು